ಹಾಯ್ ಹಲೋ ನಮಸ್ಕಾರ ಮಿಸ್ಟರ್ ಕುಂಬ್ರ ಚಾನಲ್ಗೆ ನಿಗ್ಲಿಕ್ಕೆ ಸ್ವಾಗತ. ಎಸ್ ಫ್ರೆಂಡ್ಸ್ಲೆ ಯಾನಿ ನೀವು ಓಲುಲೆ ಬಾಂಡ ಎಂಕಲ್ ನಾವು ಊರ್ಡಾಯಿನ ಸುಳ್ಯಡ್ ಒಂಜಿ ಎಡ್ಡೆ ಪ್ಲೇಸ್ ರೀಸೆಂಟ್ಲಿ ಅತಿ ಏನು ಬರ್ತಿತ್ತೆ ಬರ್ತದೊಂಜಿ ನಿಗ್ಲೆ ಪೂರ ತೂಪಾಡು ಅಂತ ಒಂಜಿ ವ್ಲಾಗ್ ಮಲ್ತೊಂದುಲೆ ಅಂಚ ಇಂಚೊಂದು ಕ್ಯಾಪು ಎಸ್ ಓಕೆ ಯಾನಿ ನಮ್ಮ ಚೊಕ್ಕಾಡಿ ಸೈಡ್ ಎಡ್ಡೊಂಜಿ ಫಾಲ್ಸ್ ಭಾರಿ ಶೋಕ್ ಒಂಜಿ ನೇಚರ್ ಸೂಪರ್ ಮುಲ್ಪ ಮಾಜೆ ಉಂಡು ನಿಗ್ಲೆಗ್ ತೂಪವೇನೆ ಜಸ್ಟ್ ಸೆಕೆಂಡ್ ಇಂದು ನಮ್ಮ ಚೊಕ್ಕಾಡಿ ಉಲಾಯಿ ಬರ್ಡು ಚೊಕ್ಕರ್ದು ಉಲಾಯಿ ಬಣ್ಣಗ ತಿಕ್ಕುನಂಚಿನಂಚಿ ಎಡ್ಡೆ ಪ್ಲೇಸ್ ಚಾಮಡ್ಕ ಬಂದು ಚಾಮಡ್ಕ ಫಾಲ್ಸ್ ಕೇಂದುಪ್ಪರ್ ಇಂಚಾಗ್ಲೆ ಪೂರ ಆಲ್ಮೋಸ್ಟ್ ಗೊತ್ತುಪ್ಪುಂಡು ಬಟ್ ನಿಗ್ಲೆ ಪೂರ ತೂಪಾಯರಿಗೋಸ್ಕರ ಏತ್ ಜನ ಪೂರ ತೂವೊಂದುಲ್ಲಾರೆ ನಿಗ್ಲೆ ಪೂರ ತೂಪಾಯಗೋಸ್ಕರ ಈ ಒಂಜಿ ಪ್ಲೇಸ್ ಬೈದೆ. ಎಸ್ ಲೆಟ್ಸ್ ವಾಚ್ ಅಂಡ್ ಎಂಜಾಯ್ ದಟ್ ಮೂಮೆಂಟ್ಸ್. ಓಕೆ ಒಂದು ಜಾಗ ಎತ್ತಲೆ ಮುಲ್ಪದಂಜಿ ಬೇಜಾರು ದಾದ ಬಂಡ ಜನಕ್ಕಳು ಎಲ್ಲ ಬೈತಿರು ಮಾರೆ ಛೇ ಜನಕ್ಕಳು ಇತ್ತು ನಮಕ್ ಒಂಚೂರು ಮಜಾ ಆಪುಂಡು ತೀರ ಪತ್ತೆರ ಅದ ಓಕೆ ಅಗ್ಲ ಪೂರ ಒಂಜಿ ಪಾತೆರ ರೂಪಾಯಿ ಒಂಚೂರು ಮೂಮೆಂಟ್ ಪೂರ ಚೂರ ಜಾಗ ಪೂರ ಪ್ಲೇಸ್ ಒಂಜಿ ಇಂದಿತ್ತಲೆ ಫಾಲ್ಸ್ ಒಂಜಿ ನೀರಿನ ಗುಣಮಟ್ಟ ಸ್ವಲ್ಪ ಕಡಿಮೆ ಆಗಿದೆ ಮೊನ್ನೆಗಿಂತ. ಎಸ್ ಜಾಗದೊಂದು ವಿಶೇಷದಾದ ಪಂಡ ಮುಲ್ಪ ಉಂಬು ರಿಜ್ ಅವು ಒಂಜಿ ಎಡ್ಡಾನ್ ಗೊತ್ತುಜಿ ಈತ್ನೋಡ ತಿಕ್ಕುಜಿ ಅಂಕ್ ಅಂಚೆ ಇರ್ತದ ಒಂಚೂರು ಫ್ರೀ ಟೈಮ್ ಸಂಡೇ ಫ್ರೀ ಟೈಮ್ ಇಂಚ ಪುನಃ ಎಂಜಾಯ್ ಬರೋಳು ಇಂಚಿ ನಮ್ಮ ಬೆಲ್ಲಾರೆ ಇರ್ದಿಲ್ಲ ಬರ್ರಾಪು ನಿಮ್ಮ ಸುಳ್ಯರ್ಲ ಬರ್ರಾಪು ಸೋನಗಿರಿ ಇರ್ದು ಬೆಲ್ಲಾರೆ ಗಂಡ ಐವರ್ನಾಡು ರೋಡ್ ಅದು ಬರಡು ಅಲ್ಪ ಕೇಂದ್ರೆಲ್ಲ ಬಂದ್ವೇರಿ ಒಂಚೂರು ಉಲ ಇಲ್ಲ ಉಂಡು ಸೊ ಬರಲಿ ಸೊಲೆ. ಎಸ್ ಇಲ್ಲಿ ಅಂಚಿದ ಬರ್ಪಣ ನೀರು ಅಂಚಿಗತ್ತು ಸೀದಾ ನಮ್ಮ ಮುಲ್ಪ ಡೌನ್ ಅದು ಪೋಪುಂಡು ಅಲ್ಪ ಇರನಿಗೆ ತಿರ್ತಿ ಎಂಡಿಡ್ ದೂಪವೇ ಭಾರಿ ಶೋಕ್ ಒಂಜಿ ವ್ಯೂ ಎಡ್ ತೋಜು ನಿಗ್ಲೆಗೆ ಫುಲ್ ನೀರು ಪೂರ ಅಲ್ಪ ಡೌನ್ ಆತು ಸ್ಟೆಪ್ ಲೆಕ್ಕ ಜತ್ತೊಂದು ಪೋಪುಂಡು ಒಂಜಿ ಸೀನ್ ತೋಜುಂಡು ತುಗೆ ನಿಗ್ಲೆಗೆ ತೂಪವೇ ಎಸ್ ಪೋಂದಲ್ಲೇ ಎಸ್ ತಿಕ್ಕ ಅಲ್ಪ ವ್ಯೂ ಪಾಯಿಂಟ್ ಲೆಕ್ಕ ಮಾಲ್ದೇರಿ ಈಗ ಫೋನಾಗ ಒಂಜಿ ಸ್ಟೆಪ್ ಊರ ಎಡ್ಡೆ ಮಾಲ್ದೇರಿ ಪಾತೆರೊಂದು ಪೋಯಿ ಓಕೆ ಅಯ್ಯೋ ಎಸ್ ಬತ್ತನ ಜನಕ್ಕಳು ಬೈದೇರಿ ಇರ್ತುಲ್ಲೇರಿ ಆತ ಎಂಜಿ 2-3 ಜನ ಅದೆಲ್ಲ ಕೇಂದ್ರಕ್ಕ ವ್ಯೂ ಫೈನ್ ಸೂಪರ್ ಉಂಡು ಶೇರ್ ಅಂದು ಎಡ್ಡುಂಡು. ಮತ್ತೆ ಎಲ್ಲಿಂದ ಬಂದಿರೋದು ಇದೆ ಫಸ್ಟ್ ಟೈಮ್ ಬಂದಿರೋದಾ? ಎಲ್ಲಿಂದ ನಿಮ್ಮ ಊರು ಇಲ್ಲೇನಾ ಸುಳ್ಯನಾ? ಓಕೆ ಹೇಗೆ ಚೆನ್ನಾಗಿದೆಯಲ್ಲ ಫಾಲ್ಸ್ ಎಲ್ಲ ಬಂದಿರಲ್ಲ? ಓಕೆ ಬ್ಲಾಗಿಂಗ್ ಆಯ್ತಾ ಮಿಸ್ಟರ್ 𝗠𝗿.𝗀 ಯೂಟ್ಯೂಬಲ್ಲಿದೆ. ಎಸ್ ರೆಡಿ ಪೂರ ಆಗ್ಲೇ ಬತ್ತಿತ್ತೇರಿಗಿತ್ತು ನೋಡ. ಓಕೆ ರೈಟ್ ತುಲೆ ಒಂಜಿ ವ್ಯೂ ಪಾಯಿಂಟ್ ತುಲೆ ಇಂಚೊಂದು ಒಂದು ಛೇ ಆಗ್ಲೇ ಪಾತ್ರ ಆಯ್ತು ಆಗ್ಲೇ ನಾಚಿಗೆ ಪಾಪ ಆಗ್ಲೇ ಇಪ್ಪು ನಂದು ಬೇತೆರ್ಲೆ ಜಿನಿ ಬೈದೇರಿ ನೀ ನನಗೆ ಗೊತ್ತು ಈ ಜನಕ್ಕೆ ಸಂಖ್ಯೆ ಕಮ್ಮಿ ಉಂಟು. ಓಕೆ ನಮ್ಮಲ್ಲ 5 ಜನ ಅಲ್ಲ. ಎಸ್ ರೆಡಿ ಚಾಮಡ್ಕ ಅಂದ್ರೆ ಫಾಲ್ಸ್ ಅಂದ್ರೆ ಚಾಮಡ್ಕ. ಎಸ್ ಇದೇನಿಗ್ಲೇ ಮೂಲ ಖುಷಿ ಸ್ಟೆಪ್ ಉಂಡೆ ಏಷೋಕ್ ಮಾಲ್ತೇರಿ ಪ್ರವಾಸೋದ್ಯಮ ಬರ್ಪನಾಗ್ಲಿ ಪೂರಂಜಿ ವ್ಯೂ ಮಾಲ್ಪಂಜಿ ಜಾಗೆ ಏ ದಾಲ ಪೇಮೆಂಟ್ ಇಜ್ಜಿ ನಮಕ್ ಬಾಂಚಪುರ ಮಾಲ್ತನ ಇಂಚಪುರ ರೋಡ್ ವೇ ಮಾಲ್ತನಂಡ ಅಲ್ಪ ದಾದ ಒಂಜಿ ಪೇಮೆಂಟ್ ವಿಷಯ ಅದು ಅಲ್ಪ ಎಂಟ್ರಿ ಫೀಸ್ ಅಂಚ ದಾಲ ಒಂದು ವ್ಯೂ ತೀರಗೋಸ್ಕರ ದಾದನ ಅಮೌಂಟ್ ಪಾಡ್ನ ಅಪುರ ಸೀನ್ ಉಪ್ಪುಂಡು ಬಟ್ ಮೂಲ ದಾಲ ಇಜ್ಜಿ ಸೂಪರ್ ಉಂಡು. ಓಕೆ ಅಂಚ ಪನೊಲಿ ಬೊಕ್ಕ ದಾದ ಬೇತೆ ವಿಶೇಷ ಬಂದ. ಓಕೆ ಒಂಜಿ ವಿಷಯ ಬಂದ ನಮಕ್ ನೆನೊಂಚೂರು ನಾನು ಕಮ್ಮಿ ಮಲ್ಪೋಡು ಬರ್ಪನಾಗ ಮಾತ ಈ ವಿಡಿಯೋ ತೂತ ಒಂಜಿ ಉಪಕಾರ ಆವಡು ಈ ಪ್ಲಾಸ್ಟಿಕ್ ವಿಷಯ ಕೂಡ ನಾವು ಪಾಡ್ನೆ ಉಂತಾವಡು ಕೆಲವು ದಿಕ್ಕಡು ಪೂರ ಉಂಡು ಬಟ್ ಆಯ್ನದು ಕಮ್ಮಿ ಮಲ್ತೇವೆ ಜನಕ್ಕಳು ನಾನದು ಕಮ್ಮಿ ಮಲ್ಪೋಡು ಮೂಲ ದಕ್ಕೊಂದುಲ್ಲಾರ ಮಾತ ಜಾಗೆ ತೂಪವನ್ನ ಇಕ್ಕದಾಲ ವಿಶೇಷ ಬಟ್ ಜಾಗೆ ತೂಯರ ಬತ್ತದು ನಿಗಲು ನೆರ್ದಾದ ಹಾಲ್ ಮಾಡ್ಕೊಂಡು ಬರೋಚ್ ಅಲ್ಲಿ ಇಂಚ ಉಂಡು ಈ ಜಾಗ ಶೋಕ್ ಉಂಡು ನಾನು ಪ್ಲಾಸ್ಟಿಕ್ ಅವು ಒಂದು ಕ್ಯಾನ್ ಒಂದು ಪೂರ ಪಾರ್ದ ಹಾಗೆ ಪ್ರಕೃತಿ ನಮ್ಮ ನಾಶ ಮಾಡ್ತಾನೆ ಒಂದಾತ ದೇವರ ಪ್ರಕೃತ ಪೂರ ಒಂಜಿ ನಮಕೊಂಜಿ ಫ್ರೀ ವ್ಯೂ ಕೊರೊಂದುಲ್ಲೇರು ನಾನು ದಾದ ಬೋಡು. ಓಕೆ ಚಿಕ್ಕಮಂಗ್ಳೂರು ಪ್ಲೇಸ್ ಪೂರ ನಮಕ್ ಪ್ಲಾಸ್ಟಿಕ್ ಬಾರ್ನ 1,2,000 ರೂಪಾಯಿ ಫೈನ್ ಉಂಡು ಅಂಚನೆ ಮಾಲ್ತು ನಾವೇನಿ ಮೂಲ ಅಂಚೂರು ಒಂದು ಆವ ಅಂತ ತೋಜುಂಡು
ಈಗ ಕೆಲವರು ದಾದ ಪಂಡ ಬೋರ್ಡ್ ಮಾಲ್ಪುನ ಅನ್ಎಕ್ಸ್ಪೆಕ್ಟೆಡ್ ಬಟ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಮಾಲ್ತನಲ್ಲ ಈಗಲೂ ಇನ್ನೊಂದು ತಪ್ಪುದಿಲ್ಲ ನೆಕ್ಸ್ಟ್ ಟೈಮ್ ಫೋನ್ ಆಗಿ ಎಂತ ಮಾಲ್ತೊಂಡ್ರೆ ಬಳ್ಳಿ ಓಕೆ ಏರ ಉಳ್ಳೇ ಇರ್ತಿರ್ತು ಒಂದು ಮರ ಬೆಳಿಕ್ಕ ಅಡ್ಡ ಬಿಡ್ತೀನಿ ಮುರಂತ ಗಾಳಿ ಬರ್ಸಾಗದ ಗೊತ್ತಿದ್ವಿ ಬಾರಿ ಮಿತ್ತದ ಮರ ಬಾರಿ ಮೇಲೆ ಮರ ಇತ್ತು ನಾನು ಮುಲ್ಪ ಮಾಲ್ದಿರು ಜನಕ್ಕಳು ವ್ಯೂ ಪಾಯಿಂಟ್ ವ್ಯೂ ಮೂಲುಂಡು ಮಾತ್ರ ಗತ್ತುವಲಿ ಹಾಂ ಇಂದುದಲು ಇಲ್ಲೇ ಖುಷಿ ಅಪ್ಪನ ವಿಷಯ ಮುಂದೆ ಎಂಜಾಯ್ ದಿ ಫಾಲ್ಸ್ ಎಸ್ ಸಂಚನೆ ಮೂಲು ತಿರ್ತೊಂಚೂರು ಆ ವ್ಯೂ ಪಾಯಿಂಟ್ ಪಂಡೆ ಅಲ್ಪ ಒಂಚೂರು ತಿರ್ತನ ಅರ್ಥೊಂದು ಬಾರ ಹಾಕೊಂಡು ಚೂರು ಡೌನ್ ಮುಲ್ಪನೆ ಕೈ ಕಾಲು ಎತ್ಕೊಂಡು ಅಲ್ಪ ಜಾಲಜಿ ತಿರ್ತೊಂಚೂ ಲೆಕ್ಕ ಹಾಕೊಂಡು ಆ ವ್ಯೂ ಪಾಯಿಂಟ್ ಕೂಡ ಡೌನ್ ತೂಪು ಒಂಚೂರು ಮಜಾ ಬೇತಪ್ಪುಂಡು ಈಗ ತೂಪ ಹೈಮ ವೆಯ್ಟ್ ಇಂಚಾವ ಕ್ಲಿಯರ್ ಹಾಕೊಂಡು ಜಾಗ್ರತೆ ಅವಡು ಪೂರ ಕಾರ್ ದಿನಾಗ ಮಾತ್ರ ಮೈನ್ ಜಾಗ್ರತೆ ಅವಡು ನೀವು ತೂವನ್ನೇ ಬೂರ್ದು ತಾರೆ ಪೂರ ಪೂಜೆ ಇರಬಲ್ಲಿ ಸೀದಾ ನೀರು ಹೋಗ್ತೀನಿ ಎಸ್ ಇಂದು ತೀರ್ತಿರ್ದು ನಮ್ಮ ಪಂಡದ ವ್ಯೂ ಪಾಯಿಂಟ್ ನೀವು ಮಿತ್ತುಕೊಂಡು ಡೌನ್ ಬರ್ತಾನಾಗೆ ಲಾಸ್ಟ್ ಟೈಮ್ ಮೂಲಲ್ಲಿ ಫೋಟೋಶೂಟ್ ಮಾಡಿದ್ದೇನೆ ಸೊ ಅಂಚೆಲ್ಲ ಒಂದು ಅನುಭವ ಉಂಟು ಸ್ವಲ್ಪ ಡೌನ್ ಬರ್ತಾನೆ ಮುಲ್ಪ ಕ್ಲಿಯರ್ಲ ಹಾಕೊಂಡು ಮೀಪುನಾಗ್ಲಿಕ್ಕೆ ಮೂಲ ಮೀಯಲಿ ಜಾಗ್ರತೆ ಅವರು ಮಾತ್ರ ಇಲ್ಲಿ ಯಾನಿತ್ತು ಮೀಪುನ ಸಿಚುವೇಶನ್ ಇದ್ದಿ ಮೀಪುನಾಗ್ಲು ಬನ್ನಿ ಮೂಲ ಆರಾಮ್ಸೆ ಮೀವಲಿ ಎತ್ತುಲೆ ತಿರ್ತಿ ಇಂಚದೋಜನ್ ಎಸ್ ಈತೆ ಮುಲ್ಪದ ವಿಶೇಷ ಪಂಡ ಅವೇ ಈ ನೀರು ಇಟ್ಟು ಬರ್ಪುನ ಅಂತ ಒಂಚೂರು ಎಂಜಾಯ್ಮೆಂಟ್ ಮಾಡ್ತಾರೆ ಬರಲಿ ತುಲೆ ಬ್ಯಾಕ್ ತುಲೆ ಬೇರೆ ಲೆವೆಲ್ ಮಸ್ತ್ ಮಸ್ತ್ ಖುಷಿ ಉಂಟು ಓಕೆ ಸರಿ ಅಂದ್ ಮಿತ್ತುಡು ಒಂಚೂರು ನಿಕ್ಲೆ ಒಂಜಿ ವ್ಯೂ ತೂಪ ಒಂಜಿ ಮಿತ್ತು ಒಂಜಿ ಮಿಡ್ಲು ಬರ್ರ ಹಾಪುಂಡು ಬಟ್ ಜಾಗ್ರತೆ ಅವಡು ಸೇಫ್ಟಿ ಅವಡು ಒಂಚಲ ಇಶ್ಯೂ ಇದ್ದಿತ್ತೆ ನೀರ್ದ ಫೋರ್ಸ್ ಒಂಚೂರು ಕಮ್ಮಿ ಉಂಡು ಲಾಸ್ಟ್ ಟೈಮ್ ಪಂಡ ಗೆಡ್ಡೆ ಹೆವಿ ಫೋರ್ಸ್ ಇತ್ತು ನೀರು ಇತ್ತೆ ಒಂಚೂರು ಓಕೆ ಅಂತ ತೋಜುಂಡು చాలా ತೊಂದರೆ ಇಜ್ಜಿ ನೀರು ನಾನು ಮುರಣಿದ ಬರ್ಸಾಗ ಪೂರ ಮಸ್ತ್ ನೀರಿತ್ತು ನಿಗೆ ಅನ್ನಕ್ಕೆ ಅಂತೆ ಸೊ ಅಂಚೆ ನೀ ಬನ್ನಗದ ಆತಮಲ್ಲ ನೀರ್ದ ವಿಶೇಷ ಫೋರ್ಸ್ ಇಜ್ಜಿ ಬಟ್ ನೀರು ಒಂಚೂರು ಕ್ಲೀನ್ ಉಂಡು ಅಂಚೆ ಅದು ನಮಕ್ ಬರ್ರ ಒಂಚೂರು ಈಸಿ ಆಂಡಿ ಓಕೆ ಇಂದೆ ನಮ್ಮ ಮೂಲು ವ್ಯೂ ಪಾಯಿಂಟ್ ಎಸ್ ನನ್ನ ಮೂಲು ಇಂಚ ಸ್ಟೆಪ್ ಉಂಡು ಒಂಜಿ ರಿಸ್ಕ್ ಇಂಚ ಪೂರ ಇಪ್ಪುನ ಮರಲ್ ನಮ್ಮ ಒಳ್ಳ ಇಪ್ಪುನ ಟೈಮ್ ಮಿನಿಮಮ್ ಮೂಲ ಪೋಂದು ಇಪ್ಪುನ ಬಾರಿ ರಿಸ್ಕ್ ಇದೆ ಜಸ್ಟ್ ಒರಿಯನ ಹೈಟ್ ಜಾತೆ ಇದೆ ಈತೆ ತರೆದಾಗು ಈತೆ ಹೈಟ್ ಬಾರಿ ಜಾಗ್ರತೆ ಅವಡು ಪಂಡ ಈ ಮರ ಹಂಚಿದ ಹೊತ್ತಿನಲ್ಲಿ ಎಲೆ ಮರ ಅಜರಾ ಮರ ಅಂಚ ಇಗ್ಲಿಕ್ಕೆ ನಾನಲ್ಲ ತುಲೆ ಹಂಚಿದ್ರು ಎಡೆ ಅಂಚಿ ಲಾಂಗ್ ಇರ್ದು ಬರ್ಪು ತೀರಂಚಿ ಖುಷಿ ಆಗ್ಬೋದು ಅಂತ ಇಂಚಿನ ಜಾಕೆಟ್ ಪೂರ ಜಪ್ಪರ್ ನಿಗ್ಲು ಪೋಚಿ ಅಲ್ಪ ಮಿನಿ ಜತ್ತು ಪೋಯರ್ದು ಮಂದ ಬಾರಿ ರಿಸ್ಕಿ ಆತು ಫೋರ್ಸ್ಲಿ ನೀರುಂಡು ನಮಕ್ಕೆ ಯಾವ ಉಂಡು ಅಲ್ಪ ದಾಡಿಗೆ ಕಾಲೇಜಿ ಪೋಲಿ ಅಂತ ಅಂಡ ಬಾರಿ ರಿಸ್ಕಿ ಕೆಲವರು ಸಾಹಸ ಮಾಡ್ತಾರೆ ಅಂಡ ಹೆವಿ ರಿಸ್ಕ್ ಜತ್ತೊಂದೇ ಪೋಡಾಪುಡು ಈಗಲೂ ಬರ್ತಿನ ಜಾಗೆಗೆ ಸೇಫ್ ಆತು ನಮ್ಮ ಇಲ್ಲಾಗೆ ಎತ್ತೊಡು ಅಂಚ ನೀರ್ದ ಫೋರ್ಸ್ಲಿ ಇద్దరు అబసడు బరను అంచనే ನಮ್ಮ ಬರ್ಸಲ ಬರನು ಒಂದು ದಾಯಿಗೆ ಮಳೆ ಬಂತು ಮಾರಾಯ
ಯಾನ್ ಬಣ್ಣಗನೆ ಈ ಬಸ್ಸಲ ಬರ್ಪುಂಡ ಅಯ್ಯೋ ದೇವ್ರು ಈತ್ ನೋಡ ಬುಡ್ದಿತ್ತೀನಿ ಓಕೆ ಸರಿ ಅಮ್ಮನ ಬತ್ತನದಲ್ಲ ಬೋರ ಅವನಿಲ್ಲ ಖುಷಿ ಅವು ಎಂಟರ್ಟೈನ್ಮೆಂಟ್ ಪೂರಾ ತಿಕ್ಕುನಿಲ್ಲ ಫ್ರೆಂಡ್ ಸರ್ಕಲ್ ಪೂರ ಬಲೆ ಒಟ್ಟಿಗೆ ಬಲೆ ಎಂಜಾಯ್ ಮಾಡ್ಲೆ ನಮ್ಮ ಪಾರ अपना जोर जत बार आप यस अंच निगले खुशी अಣ್ಣ ಖುಷಿ ಆದದ್ದು ಕೂಡ ಏನಾಗ ಕೊಂಚ ಹೋಗು ಪ್ಲೇಸ್ ಒಂಜಿ ಇಂಚಿನ ಪೂರ ನೀರ್ದ ಫೋರ್ಸ್ ಸ್ಲಿಪ್ ಮಸ್ತ್ ಖುಷಿ ಆಪುಂಡು ಆಂಚೆ ಮಾತಿ ಆಪುಂಡು ಎಸ್ ರೆಡಿ ಇಂಚನೆ ನೆಕ್ಸ್ಟ್ ಮೀನಿಂಗ್ ವಿಡಿಯೋಸ್ ಪೂರ ಪಾಡಿನ ಸಬ್ಸ್ಕ್ರೈಬ್ ಮಾಡ್ಲೆ ಮಿಸ್ಟರ್ ಕುಂಬ್ರ ಚಾನಲ್ಗೆ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲೆ ನಾನಾದ ವಿಡಿಯೋ ನಿಗ್ಲೆ ಕೊಡ್ಕ ಥ್ಯಾಂಕ್ ಯು ಸೋ ಮಚ್ ಸಿ ಯು ನೆಕ್ಸ್ಟ್ ಬ್ಯಾಕ್